ಓಂ ಶಾಂತಿ. ಮುರಳಿ ದಿನಾಂಕವಾದ 15/2/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿಯಾದುಂಡು 22/2/2009. ಜನ್ಮದಿನದನಿ ತೀವ್ರವಾದ ಹೋದು ಸುರೂತ ಡಿವಿಸಂಡ್ ಬರ್ಪುನಂಚಿನ ಉಡುಗೋರೆ ದೇತೊಂಡ್ರೆ ಪ್ರತಿ ಶ್ವಾಸ ಸಂಕಲ್ಪ ಸಮರ್ಥಾದುಪ್ಪಡೆ ಹೃದಯ ವಿಶಾಲ ಬೊಕ್ಕ ಸತ್ಯವಾದುಪ್ಪಡವಾಗ ಪ್ರತಿಯೊಂಜಿ ಅವಶ್ಯಕತೆಲು ಪೂರ್ಣ. ಈ ದಿನ ಝೀರೋ ಬಾಬಾ ತನ್ನ ಹೀರೋ ಜೋಕುಲ್ನ ಜೊತೆ ಮಿಲನ ಮಲ್ಪೆರ ಬೈದಿರು. ಇನ್ನಿತ ದಿನ ನಿಕ್ಲು ಮಾತ್ರಲ ಬಾಬನ ಜೊತೆ ಬಾಬನ ಬೊಕ್ಕ ತನ್ನ ಜನ್ಮದಿನ ಆಚರಣೆ ಮಲ್ಪೆರ ಬೈದರು. ಬಾಪ್ತಾದ ಸರ್ವ ಜೋಕುಲಿಗೆ ಭಲೆ ಎದುರುಡು ಕುಲ್ದುಪ್ಪು ಆತನ ದೂರಡು ಕುಲ್ದು ಹೃದಯಗೆ ಕೈತಲ್ ಕುಲ್ದಿರು. ನಾಲ್ ಕಡೆ ಉಪ್ಪುನಂಚಿನ ಜೋಕುಲಿಗೆ ಸರ್ವ ಸಂಬಂಧದ ಶುಭಾಶಯನ ಕೊರನುಳ್ಳಿರು. ಐಟ್ಲ ವಿಶೇಷ ಮೂಜಿ ಶುಭಾಶಯಲು ಬಾಬಾ ಶಿಕ್ಷಕ ಬೊಕ್ಕ ಸದ್ಗುರುನ ರೂಪದ ಮೂಜಿ ಅಭಿನಂದನೆಲು. ಪಾಲನೆ ಶಿಕ್ಷಣ ಬೊಕ್ಕ ವರದಾನನು ನಾಲ್ ಕಡೆ ಉಪ್ಪುನಂಚಿನ ಜೋಕುಲಿಗೆ ವಿಶೇಷವಾದ ಕೊರನುಳ್ಳಿರು. ಸರ್ವ ಜೋಕುಲಿಗೆ ಶುಭಾಶಯಲು ಶುಭಾಶಯಲು ಶುಭಾಶಯಲು. ಇನಿ ವಿಶೇಷ ಜನ್ಮದಿನನು ಭಕ್ತರ್ಲ ಆಚರಣೆ ಮಲ್ಪಿರಾಂಡ ನಿಕ್ಲು ಜೋಕುಲು ತೆರಿವಂದರು ಈ ಜನ್ಮದಿನ ಬಾಬಾ ಒಕ್ಕ ಜೋಕುಲ್ನ ಅವಿನಾಶಿ ಸ್ನೇಹದ ಜನ್ಮದಿನ. ಆದಿರ್ದು ಪತ್ತದು ಬಾಬಾ ಬೊಕ್ಕ ಜೋಕುಲು ಜೊತೆಟು ಉಳ್ಳಿರು. ವಿಶ್ವ ಪರಿವರ್ತನೆದ ಕಾರ್ಯುಡ್ಲ ಬಾಬಾ ಜೋಕುಲ್ನ ಜೊತೆ ಉಳ್ಳಿರು. ದೇಪಂಡ ಮಸ್ತ್ ಮಸ್ತ್ ಉಂಡು ಅಂಚನೆ ಜೋಕುಲ್ನ ಸ್ನೇಹ ಉಂಡು. ಇತ್ತೆಲ್ಲ ಸಹ ಜೊತೆಟು ಉಳ್ಳಿರು ಬೊಕ್ಕ ತಮ್ಮ ಇಲ್ಲಗು ಪೋಡಾಂಡಲ ಜೊತೆಟೇ ಪೋಡು. ಬಾಬಾ ಜೋಕುಲ್ನ ವಿನಃ ಪಾಯರೆ ಸಾಧ್ಯ ಇಜ್ಜಿ ಬೊಕ್ಕ ಜೋಕುಲು ಬಾಬನ ವಿನಃ ಪಾಯರೆ ಸಾಧ್ಯ ಇಜ್ಜಿ. ದೇಪಂಡ ಹೃದಯದ ಸ್ನೇಹದ ಜೊತೆ ಉಂಡು. ಇಲ್ಲಲ್ದ ಬೊಕ್ಕ ರಾಜ್ಯೋಡು ಪತ್ನಗಲ ಬ್ರಹ್ಮಬನ ಜೊತೆ ಜೊತೆ ರಾಜ್ಯನು ಮಲ್ಪಿರು. ಆಯ್ನ ಹಿಡ್ದವರ ಸರ್ವ ಜನ್ಮದುಲ ಈ ಜನ್ಮ ಮಾತೆರ್ದುಲ ಭಿನ್ನ ಅಂಚನೆ ಪ್ರಿಯ ಆದುಂಡು. ಈ ಜನ್ಮಗು ವಾ ಬೆಲೆ ಉಂಡು. ಅವು ಇಡೀ ಕಲ್ಪೊಡು 84 ಜನ್ಮಡು ಪೂಜೆ. ಇಂಚಿನ ಸ್ನೇಹಿ ಬೊಕ್ಕ ಜೊತೆಗಾರ ವಿಶೇಷ ಇಂದು ವಜ್ರ ಸಮಾನ ಜನ್ಮ ಆದುಂಡು. ನಿಗಳು ಮಾತೆರ್ಲ ತಮ್ಮ ಜನ್ಮದಿನವನ್ನು ಆಚರಣೆ ಮಲ್ಪೆರ ಬೈದರು ಅತ್ತಂದ ಬಾಬನ ಜನ್ಮದಿನವನ್ನು ಆಚರಣೆ ಮಲ್ಪೆರ ಬೈದರು. ಬಾಬಾ ಜೋಕುಲ್ನ ಜನ್ಮದಿನವನ್ನು ಆಚರಣೆ ಮಲ್ಪೆರ ಬೈದಿರು. ಬೊಕ್ಕ ಜೋಕುಲು ಬಾಬನ ಜನ್ಮದಿನವನ್ನು ಆಚರಣೆ ಮಲ್ಪೆರ ಬೈದಿರು. ಮಾತ ಕಡೆತ ಭಕ್ತರು ಶಿವ ಜಯಂತಿ ಅತ್ತಂದ ಶಿವರಾತ್ರಿ ಬಂದು ಪಂದು ಆಚರಣೆ ಮಲ್ಪೆರು. ಮಸ್ತ್ ಪ್ರೀತಿ ಇರ್ದು ಆಚರಣೆ ಮಲ್ಪೆರು. ಬಾಪ್ತಾದ ಭಕ್ತರನ್ನು ತೂದು ಭಕ್ತರಿಗ್ಲ ಭಕ್ತಿದ ಫಲನ್ ಕೊರ್ಪೆರು. ಅಂಡ ನಿಕ್ಲು ಆಚರಣೆ ಮಲ್ಪನ ಬೊಕ್ಕ ಭಕ್ತರು ಆಚರಣೆ ಮಲ್ಪನಟ್ಟು ವ್ಯತ್ಯಾಸ ಉಂಟು. ಅಕ್ಲು ರಾತ್ರಿನ ಆಚರಣೆ ಮಲ್ಪೆರು ಬೊಕ್ಕ ನಿಕ್ಲು ಅಮೃತ ವೇಲೆಯನ್ನು ಆಚರಣೆ ಮಲ್ಪರು. ಅಮೃತ ವೇಲೆ ಶ್ರೇಷ್ಠ ವೇಲೆಯಾದುಂಡು. ಅಮೃತ ವೇಲೆನೆ ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆಗೆ ವರದಾನ ಹೊರತು ಜೋಲಿಗೆ ಜಿಂಜವಿರು. ಮಾತನ ಜೋಲಿಗೆ ವರದಾನ ಹೊರದು ಜಿಂಜಿದುಂಡತ್ತೆ. ಪ್ರತಿದಿನ ವರದಾನ ವರದಾತ ಬಾಬಾರ್ದು ತಿಕ್ಕದೇ ತಿಕ್ಕೊಂಡು ನಿಕುಲು ಒರಿಯೊರಿ ಜೋಕುಲಿಗೆ ಏತು ವರದಾನಲು ಬಾಪ್ತಾದನ ಮೂಲಕ ತಿಕ್ದುಂಡು. ಆ ವರದಾನ ಹೊರದು ಜೋಲಿಗೆ ಜಿಂಜಿದುನತ್ತೆ. ಆಯ್ನೆರ್ದವರ ಮಾತೆರ್ಲ ಮಸ್ತ್ ಒಲವು ಉತ್ಸಾಹರ್ದು ಮುಟ್ಟುದೇರು. ಬಾಪ್ತಾದಲ ಜೋಕ್ಲೆಂತೂದು ಮಸ್ತ್ ಮಸ್ತ್ ಖುಷಿ ಪಡೆದರು. ಬೊಕ್ಕ ಗೀತೆನು ಪಣದುಪ್ಪೇರು ವಾಹು ಜೋಕ್ಲೆ ವಾಹು. ಜೋಕುಲ ಸಹ ಪನ್ಪೇರು ವಾಹು ಬಾಬಾ ವಾಹು. ಬೊಕ್ಕ ಬಾಬಾ ಪನ್ಪೇರು ವಾಹು ಜೋಕ್ಲೆ ವಾಹು. ದೇಪಂಡ ಏರು ಮಾತ ಬಾಬನ ಜೋಕ್ಲಾದುಲ್ಲೇರು. ಅಕ್ಲು ಮಾತರ್ಲ ಕೋಟಿರು ಕೆಲವು ಆತ್ಮಲಾದುಲ್ಲೇರು. ವಿಶ್ವಡು ಏತು ಕೋಟಿ ಆತ್ಮ ಉಲ್ಲೇರು. ಅಂಡ ಅಕ್ಲೆಡ ನಿಕುಲು ಜೋಕ್ಲೆಗ್ ಅಪ್ಪ ಲಕ್ಕಿ ಪಂಡ ಅದೃಷ್ಟವಂತೆರು ಅಂಚೆನೆ ಲವ್ಲಿ ಜೋಕುಲು ಬಂದು ಪನ್ಪೆರು. ಆ ಕೋಟಿಡ್ಲ ಕೆಲವರು ನಿಕುಲು ಜೋಕ್ಲಾದುಲ್ಲರು ನಶೆ ಉಂಡೆ. ಎಂಕುಲು ಕಲ್ಪ ಕಲ್ಪದ ಕೋಟಿಡ್ ಕೆಲವು ಜೋಕ್ಲಾದುಲ್ಲ. ಏತು ಮಲ್ಲ ಮಲ್ಲ ಪದವಿ ಇತ್ತಿನ ಆತ್ಮಲು ವರ್ತಮಾನ ಸಮಯಡ್ಲ ಉಲ್ಲೇರು. ಅಂಡ ಬಾಬನು ತೆರಿಯೊಂದು ಬಾಬನ ಜನ್ಮದಿನವನ್ನು ಆಚರಣೆ ಮಲ್ಪುನಂಚಿನಕ್ಲು. ನಾಲ್ ಕಡೆತ ಕಡೆ ತೆರಿಯುನಂಚಿನ ಜೋಕುಲು ಕೋಟಿಡ್ಲ ಕೆಲವರು ಉಲ್ಲೇರು. ಈ ಖುಷಿ ಉಂಡೆ. ಎಂಕ್ಲು ಕೋಟಿಡ್ಲ ಕೆಲವರಾದುಲ್ಲ ಉಲ್ಲ ನಶೆ ಉಂಡೆ. ಕೈದೆರ್ಪುಲಿ ಅವಿನಾಶಿ ನಶೆ ಉಂಡತ್ತೆ. ಅಪಗಪಗ ನಶೆ ತಿನ್ನಕ್ಲತ್ತದಾನೆ. ಸದಾ ಉಂಡು ಬೊಕ್ಕ ಸದಾ ಉಪ್ಪುಂಡು. ಮಾಯೆ ಪೇಪರ್ ಅಂತೂ ತೆತನುಂಡು ಅನುಭವ ಉಂಡತ್ತೆ. ಮಾಯೆಗಳ ಪರಮಾತ್ಮನ ಜೋಕುಲ ಜೊತೆ ಮಸ್ತ್ ಪ್ರೀತಿ ಉಂಡು. ಅಂಡ ಜೋಕುಲು ಮಾಯೆಗೆ ಪರಮಾತ್ಮನ ಜೋಕುಲ ಜೊತೆ ಆದಿರ್ದು ಇಡಿಮುಟ್ಟಗಳ ಸಂಬಂಧ ಉಂಡು ಬಂದು ತೆರಿಯೊಂದಿರು. ಮಾಯ ಬೊಕ್ಕ ಪರಮಾತ್ಮನ ಜೋಕುಲು ರಡ್ಡ್ ಜನಕುಲ ಪರಸ್ಪರ ಸಂಬಂಧ ಉಂಡು. ಮಾಯದ ಕೆಲಸವಾದುಂಡು ಬರ್ಪುನವು ಬೊಕ್ಕ ನಿಕುಲು ಜೋಕುಲ ಕೆಲಸ ಆದುಂಡು. ಮಾಯನು ದೂರೊಡ್ದೆ ಗಿಡಪುನವು ಬರ್ರೆ ಬುಡೊಚ್ಚಿ ಅತ್ತನ ಬರ್ರೆ ಬುಡುಪರ ಇಜ್ಜೆ ದೂರಡ್ದೆ ಗಿಡಪುಲೆ ಬರ್ರೆ ಬುಡುಪರು ಐಕ್ಲ ಬರ್ಪುನಂಚಿನ ಅಭ್ಯಾಸ ಅದು ಬುಡುಪುಂಡು ಅವಲ ತೆರಿಯುಂಡು ಬರ್ರೆ ಬುಡುಪೇರು ಪೋಕ ಬಂದು ಅನ್ನ ಬಾಬಾ ತೂಪೇರು ಕೆಲವು ಜೋಕುಲು ಮಾಯಕ್ಕೆ ಬರ್ರೆ ಬುಡ್ಪೇರು ಅಂಚನೆ ಸತ್ಕಾರನು ಮಲ್ಪೇರು ಟೀ ಅತನ ನೀರನ್ನು ಪರ್ಪವೇರು ಎಂದು ಗೊತ್ತುಂಡೆ ವಾ ಸತ್ಕಾರ ಮಲ್ಪೇರು ಬಂದು ಮಾಯದ ಪ್ರಭಾವಡು ಬತ್ತದು ಇತ್ತೆಂತ ಟೂಲೇಟ್ ಬೋರ್ಡ್ ಅಪಾದಿಜಿ ಇತ್ತೆಂತ ಮಸ್ತ್ ಸಮಯ ಉಂಡು ಪುರುಷಾರ್ಥ ಮಲ್ತಂದುಲ್ಲ ಮುಟುದು ಬುಡುಪ ಬಂದು ಯೋಚನೆ ಮಲ್ಪೇರು. ಮಾಯ ತೆರಿಯುಂಡು ಒಂಜಿ ಬರ್ರೆ ಅವಕಾಶ ಕೊರಿಯರು ಮೊಕುಲು ಎಂಕ್ ಜೊತೆ ಕೊರೊಂದುಲ್ಲೇರು ಸತ್ಕಾರನ್ಲ ಸಹ ಮಲ್ತೊಂದುಲ್ಲೇರು ಐದವರ ಈರು ಮಾಯನ ಗುರುತು ಮಲ್ತದು ಗುಡುಪೇರು ಕೂಡ ಕೆಲವು ಜೋಕುಲು ಗುರುತ ಮಲ್ಪುನೆಟ್ಟು ತಪ್ಪು ಮಲ್ಪೇರು. ಮಾಯದ ಪಾತ್ರ ಆದುಂಡೋ ಅತ್ತು ಬಾಬನ ಪಾತ್ರನೋ ಮತನೋ ಬಂದು ಗುರುತು ಮಲ್ಪಂದೆಪ್ಪುನ ಕಾರಣ ಮಾಯದ ಪ್ರಭಾವಡು ಬತ್ತು ಗುಡ್ಪೇರು. ಅನ ಬಾಪ್ತಾದ ತನ್ನ ಅದೃಷ್ಟ ಮಹಾವೀರ ವಿಜಯ್ ಜೋಕುಲಿಗೆ ಮಾಯನು ಬರ್ರ ಬುಡುಚಿ ಬಂದು ಪನ್ಪೇರು. ಇತ್ತೆ ಬರ್ಪುನವು ಬೊಕ್ಕ ಕೂಡ ಗಿಡಪುನವು ಅತನ ಕೂಡ ಗಿಡಪರು ಇಂದೆಟ್ಟು ಸಮಯನು ಉಪಯೋಗ ಮಲ್ಪೊಚ್ಚಿ ದಯಪಂಡ ಸಮಯ ಕಡಿಮೆ ಉಂಡು ಬೊಕ್ಕ ತಮ್ಮ ವಾಯಿದೆ ಆದುಂಡು ವಿಶ್ವ ಪರಿವರ್ತಕಾಲೆ ವಿಶ್ವ ಪರಿವರ್ತಕ ಅದು ವಿಶ್ವದ ಆತ್ಮಗೂ ಬಾಬನ ಪರಿಚಯ ಕೊರ್ದು ಮುಕ್ತಿದ ಆಸ್ತಿನ ಕೊರ್ಪೆ ಪಂಡ ಮುಕ್ತಿದ ಆಸ್ತಿನ ಕೊರ್ಪವೆ. ಈ ಕಾರ್ಯ ನಲ್ಲ ಸಮಾಪ್ತಿ ಆತಿಜಿ ಆ ಕಾರ್ಯನು ಸಮಾಪ್ತಿ ಮಲ್ಪುನೆಟ್ಟು ಸಮಯನು ಉಪಯೋಗ ಮಲ್ಪುಲೆ ಒಂಜಿ ವೇಳೆ ಮಾಯನು ಗಿಡಪುನೆಟ್ಟು ಸಮಯನು ಉಪಯೋಗ ಮಲ್ತಿನೇ ಅಂಡ ವಿಶ್ವ ಪರಿವರ್ತಕರ್ನ ವಾ ವಾಯ್ದೆ ಆದುಂಡು ಐನು ಎಂಚ ಪೂರ್ಣ ಮಲ್ಪರು. ಬಾಬನ ಜೊತೆಗಾರ ಅದುಲ್ಲರತ್ತೆ ಜನ್ಮದ ವಾಯ್ದೆನು ಮಲ್ತದರು ಜೊತೆಟೆ ಉಪ್ಪೆ ಇತ್ತೆಲ ಜೊತೆಟೆ ಉಪ್ಪೆ ಜೊತೆನೇ ಬೋಪ ಆಯ್ನದವರ ಇತ್ತ ಬಾಬಾರ್ದು ಆ ಶಕ್ತಿಲು ತಿಕ್ಕುದುಂಡು ಆ ಶಕ್ತಿದ ಆಧಾರದ್ದು ಮಾಯನು ದೂರದ್ದು ಗಿಡಪುಲಿ ಇದಕ್ಕೆ ಸಮಯನು ಕೊರೊಚ್ಚಿ ತೂಲೆ ಎಲ್ಪ ವರ್ಷ ಪುರುಷಾರ್ಥ ಮಲ್ತದರು ಮಾಯ ಬರಪುನವು ಬೊಕ್ಕ ಗಿಡಪುನವು ಇತ್ತೆ ಈ ಸಮಯ ಅತ್ತು. ದೇಪಣ್ಣ ನಿಖಲಿಗೆ ಗೊತ್ತುಂಡು ಜ್ಞಾನಪೂರ್ಣ ಅಂತೂ ಆದುಲ್ಲರತ್ತೆ ಇಡೀ ಡ್ರಾಮದ ಜ್ಞಾನ ಉಂಡು ಆಯ್ನದವರ ಜ್ಞಾನಪೂರ್ಣ ಜೋಕುಲು ಇತ್ತೆ ಸಮಯನು ಒಯ್ಟು ಉಪಯೋಗ ಮಲ್ಪೊಡು ರಡ್ಡು ಖಜಾನೆನು ಮಸ್ತ್ ಜಮ ಮಲ್ಪೊಡು ಆ ರಡ್ಡು ಖಜಾನೆಲು ಒಂಜಿ ಸಂಕಲ್ಪ ನನೊಂಜಿ ಸಮಯ ರಡ್ಡು ಖಜಾನೆ ಮಹಾನಾದುಂಡು ನಿಖಲ್ ಮಾತೆಲ್ಲ ತೆರಿದರು. ದೇಪಂಡ ಜ್ಞಾನಪೂರ್ಣ ಬಾಬನ ಜ್ಞಾನಪೂರ್ಣ ಜೋಕುಲಾದುಲ್ಲರು ಮಾಸ್ಟರ್ ಜ್ಞಾನಪೂರ್ಣರು ಆದುಲ್ಲರತ್ತೆ. ಕೇವಲ ಕೇಣ್ಣಕ್ಲತ್ತು ಕೆಲವರು ಕೇವಲ ಕೇನುವರು ಜ್ಞಾನಪೂರ್ಣರತ್ತು ನಿಕುಲು ಏರಾದುಲ್ಲರು ಜ್ಞಾನಪೂರ್ಣ ಆದುಲ್ಲರ ಕೈದೆರ್ಪುಲೆ ಜ್ಞಾನಪೂರ್ಣ ಆದುಲ್ಲರ ಅತ್ತು ನಾಲೆಜ್ ಪುಲ ಆದುಲ್ಲರು ಮಾತೆರ್ಲ ಜ್ಞಾನಪೂರ್ಣ ಆದುಲ್ಲರ ಕೈದೆರ್ತೊಂದುಲ್ಲೇರು ಎಡ್ಡವು ವಾಹ ಪೂರ್ಣ ಜ್ಞಾನ ಬತ್ತದು ಬಿಡ್ತುಂಡು ಮಾಯನು ಗಿಡಪುನ ಜ್ಞಾನ ಉಂಡೆ ಪಿರಡುಪುನಕ್ಲೆಗುಂಡೆ ಎಡ್ಡೆವು ಬಾವುಟನು ಗದ್ದ ಒಂದುಲ್ಲೇರು ಮಾತೇರುಗುಂಡೆ ಮಾತೇರು ಜ್ಞಾನಪೂರ್ಣಾರ್ತೆ ಡಬಲ್ ವಿದೇಶಿಲು ಬಾವುಟನು ಗದ್ದ ಒಂದುಲ್ಲೇರು ಎಡ್ಡೆವು ತುಲೆ ತೊಂಜಿ ಎಡ್ಡೆ ದೃಶ್ಯವಾದುಂಡು ಬಾವುಟಲಂತೂ ಎಡ್ಡೆ ತೋಜನುಂಡು ಜ್ಞಾನಪೂರ್ಣ ಪಂಡ ಮಾಯನು ದೂರದೆ ಗಿಡಪುನಂಚಿನಕ್ಲು ಐನರ್ದವರ ಈ ರೀತಿ ಉಳ್ಳರ. ದೇವಣ್ಣ ಬಾಪ್ತಾದ ಸುರುಕೆ ತೆರಿಪದಿರು ಖಜಾನೆನು ಜಮಾ ಮಲ್ತೊನ್ನ ಬ್ಯಾಂಕ್ ಕೇವಲ ಈ ಸಮಯ ಸಂಗಮಿಗವಾದುಂಡು ಐದು ಬೊಕ್ಕ ಇಡೀ ಕಲ್ಪ ಜಮಾ ಮಲ್ತೊನ್ನ ಬ್ಯಾಂಕ್ ತಿಕ್ಕುಚಿ ಏರು ಇತ್ತೆ ಜಮಾ ಮಲ್ತೊಂದಿರು ಅವು ಕೆಲಸಡು ಉಪಯೋಗವಾಪುಂಡು ಅಂಡ ಜಮಾ ಮಲ್ತೊನ್ನಂಚಿನ ಬ್ಯಾಂಕ್ ಇತ್ತೆ ಸಂಗಮಡು ಓಪನ್ ಆಪುಂಡು ಐನರ್ದವರ ನಿಕ್ಲು ಇಂಚಿನ ಪನ್ಪರು ಮಾತೆರಗ್ಲ ಸಂದೇಶಡು ತೆರಿಪೊಂದುಲ್ಲರತ್ತೆ ಇತ್ತೆ ಇಜ್ಜಂದ ಇತ್ತಂಡ ಬೊಕ್ಕ ಏಪೊಗ್ಲ ಇಜ್ಜಿ ಇಂದು ನಿಕ್ಲ ಮಾತೆರಗ್ಲ ನೆನಪುಂಡತ್ತೆ ಇತ್ತೆ ಇಜ್ಜಂದ ಇತ್ತಂಡ ಏಪೊಗ್ಲ ಇಜ್ಜಿ ಇದು ಸದಾ ನೆನಪುಂಡೆ. ದೇಪಂಡ ಸಂಗಮೆಗತ ಜನ್ಮ ದಿನ ಜನ್ಮ ಮಾತೆರದಲ ಇಲ್ಯವು ಅಂಡ ಅಮೂಲ್ಯ ಜನ್ಮ ಆ ಜನ್ಮದ ಮೌಲ್ಯ ಇಡೀ ಕಲ್ಪನಾಡಪುಂಡು ಚೆಕ್ ಮಲ್ತೊಂದಾರ ಎಂಕ್ಲ ಜಮಾದ ಖಾತೆ ಏತುಂಡು ಏತು ಇಷ್ಟ ಮಲ್ಪರೋ ಆತು ಜಮ ಉಂಡೆ. ದೇಪಂಡ ಬಾಪ್ತಾದ ಸುರುಕೆ ತೆರಿಪದ ರೀತೆ ನಡಪುನಂಚಿನ ಸಮಯ ಸಮಾಪ್ತಿಯಾದುಂಡು ರಾಪುನ ಸಮಯವಾದುಂಡು ಪುರುಷಾರ್ಥದ ಸಮಯ ಪೂರ್ತಿಯಾದುಂಡು ಇತ್ತೆ ತೀವ್ರ ಪುರುಷಾರ್ಥದ ಸಮಯ ಆದುಂಡು ಅವಲ ಒಂತೆನೆ ಉಂಡು ಐನರ್ದವರ ಡಬಲ್ ವಿದೇಶಿಲಿಗೆ ಡಬಲ್ ಕೊಡ್ತೇರು ಸಾರಿ ಟೈಟಲ್ ಕೊಡ್ತೇರು ಡಬಲ್ ತೀವ್ರ ಪುರುಷಾರ್ಥಿ ಪನ್ಲೆ ಡಬಲ್ ತೀವ್ರ ಪುರುಷಾರ್ಥಿ ಆದುಲ್ಲರತೆ ಕೈದೆರ್ಪುಲೆ ಡಬಲ್ ತೀವ್ರ ಪುರುಷಾರ್ಥಿ ಪಾಸ್ ಆದುಲ್ಲರು ಎಡ್ಡೆವು ಬಾಪ್ತಾದಗ ಜನ್ಮದ ಶುಭಾಶಯದ ಜೊತೆ ನಿಕ್ಲಿಗೆ ಅಭಿನಂದನೆ ಕೊರ್ಪೆರು. ಪದಮ ಪದಮ ಗುಣ ಅಭಿನಂದನೆಲು ಅಭಿನಂದನೆಲು ಅಭಿನಂದನೆಲು. ಬಾಪ್ದಾದ ತೂವೊಂದುಲ್ಲೆರ್ ಬಾಪ್ದಾದ ವಾ ಹೋಂವರ್ಕ್ ಕೊರ್ತೆರ್ ಓಕೆ ಐತ ಬಗ್ಗೆ ಕೆಲವು ಜೋಕುಲು ಅಟೆನ್ಷನ್ ಕೊರ್ತೆರ್ ಅಂಡ 100 ಅಂಕೊಲು ಮಸ್ತ್ ಕೆಲವರಿಗೆ ಮಾತ್ರ 50% ದಕುಲು ಹೆಚ್ಚ ಉಲ್ಲೆರ್ ಅಂಡ ಬಾಪ್ದಾದ ಇಂದುವೇ ಇಷ್ಟ ಮಲ್ಪೆರ್ ಎಂಚಿನ ಇಷ್ಟ ಮಲ್ಪೆರ್ ಪಂದ್ ತೆರಿಪೋಡೆ ಬಾಪ್ದಾದಾಗ ಪ್ರತಿಯೊಂಜಿ ಆಶಾದೀಪಲು ಆಶೆಯನ್ನು ಸಂಪನ್ನ ಮಲ್ಪುನ ಮಹಾವೀರ ಜೋಕುಲ್ನ ಪ್ರತಿ ಬಾಬನ ಆಶೆ ಆದುಂಡು. ಸಮಯದ ಅನುಸಾರ ಇತ್ತೆರ್ದು ಮಸ್ತ್ ಕಾಲದ ಚಾರ್ಟ್ ತೀವ್ರ ಪುರುಷಾರ್ಥದ ಜಮ ಮಲ್ತೊಂದು ಇಜ್ಜಿ ಬಂದಿತ್ತನ ಮೂಜಿ ಶಬ್ದನು ಸಮಯ ಪ್ರತಿ ಸಮಯ ನೆನಪು ತಕ್ಕನ ಹೊಂದಿರ್ಲಿರು. ಒಂಜಿ ಅಚಾನಕ್ ರಡ್ಡನೆದು ಎವರೆಡಿ ಬೊಕ್ಕ ಮೂಜನೆದು ಮಸ್ತ್ ಕಾಲದ ಜಮಾದ ಖಾತೆ ದೇಪಂಡ ತಮ್ಮ ರಾಜ್ಯಡು ಖುಷಿ ಉಂಡತ್ತೆ ಎಂಕಲ್ನ ರಾಜ್ಯ ಬತ್ತದು ಬತ್ತನು ಪಂಡ ಬತ್ತದು ಬಿಡ್ತಾನು. ಇಂದೇನು ಬಾಪ್ತಾದ ಇಷ್ಟ ಮಲ್ಪಿರಿ ಈ ಸಂದೇಶನು ಮಾತೆರಗ್ಲ ಕೊರ್ಪರು ತಮ್ಮ ಮಸ್ತ್ ಕಾಲದ ತೀವ್ರ ಪುರುಷಾರ್ಥ ಮಲ್ಪುನಂಚಿನಕುಲು ತಮ್ಮ ರಾಜ್ಯಡು ಅಂತ್ಯಮುಟ್ಟಗಲ ಸುರೂತ ಜನ್ಮೊಡ್ದು 21 ಜನ್ಮಲು ಪೂರ್ಣ ರಾಜ್ಯಗ ಅಧಿಕಾರಿ ಆಪೇರು. ಈ ಲೆಕ್ಕಾಚಾರ ಮಸ್ತ್ ಸಮಯದ ಸ್ಮೃತಿಟ್ಟು ದೀವನ್ಲೆ ದೇಪಂಡ ಪೊಸ ಇಲ್ಲಲು ಮಜಾ ಉಪ್ಪುಂಡು ಒಂಜಿ ವೇಳೆ ರಡ್ಡು ಮೂಜಿ ಜನ್ಮೊಡ್ದು ಬೊಕ್ಕ ಬತ್ತಂಡ ಇಲ್ಲಗ ರಡ್ಡು ಮೂಜಿ ತಿಂಗುಲಾದ ಗುಂಡ ಎಂಚಿನ ಪನ್ಪರು ಪೊಸತವ ಪಂದು ಪನ್ಪರೋ ಅತ್ತು ಮೂಜಿ ತಿಂಗುಲು ಆದು ಬಿಡ್ತುನು ಪಂದು ಪನ್ಪರು. ಬಾಪ್ತಾದನ ಒರಿ ಒರಿ ಮುದ್ದು ಜೋಕ್ಲು ವಾಹು ಜೋ ವಾಹು ಜೋಕ್ಲೆ ವಾಹು ಬಾಬನ ಹೃದಯ ಸಿಂಹಾಸನ ಅಧಿಕಾರಿ ಬಾಲೆ ಸುರುತ ಜನ್ಮಡು ಜನ್ಮ ಬ್ರಹ್ಮ ಬಾಬನ ಜೊತೆಗಾರಾದ ಬರಡು ಬಂದು ಬಾಪ್ತಾದ ಇಷ್ಟ ಮಲ್ಪಿರು. ಇಷ್ಟ ಉಂಡೆ ಇಷ್ಟ ಉಂಡೆ ಇಷ್ಟ ಉಂಡೆ ಎಡ್ಡವು ಆಯ್ನ ಹಿಡಿದವರು ಇಂಚಿನ ಮಲ್ಪೊಡು ಆಪುಂಡು ಮಲ್ಪೊಡು ಆಪುಂಡತ್ತೆ ಇಷ್ಟ ಅಂತೂ ಉಂಡು ಬಾಬಗ್ಲ ಇಷ್ಟ ಉಂಡು ಅಂಡ ಎಂಚಿನ ಮಲ್ಪೊಡು ಆಪುಂಡು ಇತ್ತೆರ್ದು ಕಳೆದು ಪೋಯಿನವು ಕಳೆದು ಪೋದಿತ್ತನು ಬಾಪ್ತದ ಕಳೆದು ಪೋಯಿನೇನು ಕ್ಷಮೆ ಮಲ್ತು ಬಿಡ್ಪಿರು. ಇತ್ತೆಂತು ಬಾಬಾಗ ಜನ್ಮದಿನ ತವ ಉಡುಗೊರೆಯನ್ನು ಕೊರ್ಪಾರು ಬಾಬಾಗು ವಾಂಡಲ ಉಡುಗೊರೆಯನ್ನು ಕೊರ್ಪಾರತ್ತೆ. ಬಾಬನ ಜನ್ಮದಿನವನ್ನು ಆಚರಣೆ ಮಲ್ಪೆರೆ ಬೈದರು ಐತವರ ಬಾಬಾಗುವ ಉಡುಗೊರೆಯನ್ನು ಕೊರ್ಪಿರು. ಬಾಬಾಗ ಜೋಕುಲ್ನ ಮಿತ್ತು ಕಡೇಕ್ ಬತ್ತುಂಡಲ ತೀವ್ರವಾದ ದುಂಬು ಪೋಲಿ ಪನ್ಪುನ ಇಚ್ಛೆ ಉಂಡು ಎಡ್ಡೆವು. ಬಾಪ್ತಾದ ಕಡೇಟ್ ಬರ್ಪುನಂಚಿನ ಮಾತ ಜೋಕ್ಲೆಗ್ ಸುರೂತ ಬಾರಿ ಬರ್ಪು ಬರ್ರೆಗ್ ಶುಭಾಶಯನ್ನು ತೆರಿಪೊಂದುಲ್ಲೆರ್ ಒಂಜಿ ಭಾಗ್ಯವನ್ನು ತೆರಿಪೊಂದುಲ್ಲೆರ್. ಭಾಗ್ಯನು ರೂಪಿಸವೆರೆ ಅವಕಾಶ ಉಂಡು ದಯಪಂಡ ಟೂಲೇಟ್ ಬೋರ್ಡ್ ನಲ್ಲ ಪಾಡ್ದಿಜೆರ್. ಒಂಚು ವೇಳೆ ಇರಾಂಡಲ ಕಡೇಟ್ಲ ತೀವ್ರ ಪುರುಷಾರ್ಥ ಮಲ್ತೆರಡ ಲಾಸ್ಟ್ ಸೊ ಫಸ್ಟ್ ಫಸ್ಟ್ ಡಿವಿಷನ್ ಬರೋಲಿ ಸುರೂತ ನಂಬರ್ ಹತ್ತು ಅಕುಲಂತು ಪ್ರಸಿದ್ಧ ಆದುಲ್ಲಿರು ಅಂಡ ಫಸ್ಟ್ ಡಿವಿಷನ್ ಬರೋಲಿ ಒಪ್ಪಿಗೆ ಉಂಡೆ ಬರ್ತಿದ ಪೊಸ ಜೋಕ್ಲಿಗೆ ಒಪ್ಪಿಗೆ ಉಂಡೆ ಅವಕಾಶ ಅಂತ ಉಂಡು. ಬಾಪ್ತಾದ ಸೀಟು ಕೊರ್ಪಿರು ಐಕಾದ ಇಂಚಿನಾಂಡಲ ಮಲ್ಪೊಡ ಆಪುಂಡು. ಒಂಜೊಂಜಿ ಶ್ವಾಸ ಒಂಜೊಂಜಿ ಸಂಕಲ್ಪದ ಬಗ್ಗೆ ಅಟೆನ್ಷನ್ ಪ್ರತಿಯೊಂಜಿ ಶ್ವಾಸ ಪ್ರತಿಯೊಂಜಿ ಸಂಕಲ್ಪ ಸಮರ್ಥ ಅದುಪ್ಪಡು ವ್ಯರ್ಥ ಉಪ್ಪೆರ ಬೆಲ್ಲಿ ದಯಪಂಡ ಭಲೆ ಸುರೂತ ಬಾರಿ ಬತ್ತದುಪ್ಪು ಅತ್ತಂಡ ಪರತ್ತಕುಲುಪ್ಪು ನಿಗಲ ಮಾತೆರ್ನಲ ಟೈಟಲ್ ಇಂಚಿನಾದುಂಡು. ಸಮರ್ಥ ಜೋಕುಲು ಬಲಹೀನ ಜೋಕುಲತ್ತು ಬಾಪ್ತಾದ ವಾ ನೆನಪು ಪ್ರೀತಿ ಕೊರ್ಪಿರು ಪ್ರತಿದಿನ ಮುದ್ದು ಜೋಕುಲಿಗೆ ಮಸ್ತ್ ಕಾಲೊರ್ದು ಕಳೆದು ಪೋದು ಕೂಡ ತಿಕ್ಕಿನ ಜೋಕುಲಿಗೆ ಹೃದಯ ಸಿಂಹಾಸನಾಧಾರಿ ಜೋಕುಲಿಗೆ ನೆನಪು ಪ್ರೀತಿನ ಕೊರ್ಪಿರು ಆಯ್ನಿರ್ದವರ ಬಾಬಾ ಈ ಸ್ವರ್ಣಿಮ ಅವಕಾಶನು ಕೊರೊಂದುಲ್ಲೆರ್. ಬಾಬಾ ಅವಕಾಶನು ಕೊರ್ಪಿರು ದೇಪಂಡ ಬಂಧಿಸದಿರು. ಇಂಚಿನ ತೀವ್ರ ಪುರುಷಾರ್ಥಿಲು ಇರಾಂಡಲ ಉಳ್ಳಿರ ಅವಕಾಶ ಅಂತೂ ಉಂಡು ಟು ಲೇಟ್ the board ಬತ್ತುಬುಂಡ 5 ಬೊಕ್ಕ ಮಾತಲ ಸಮಾಪ್ತಿಯಾದ ಉಡ್ಪುನು ಅಂಡ ಬಾಪ್ತಾದಗ ಜನ್ಮದಿನ ತವ ಉಡುಗೊರೆಯನ್ನು ಕೊರ್ಪರು. ಜನ್ಮೋತ್ಸವವನ್ನು ಆಚರಣೆ ಮಲ್ಪರ ವೈದ್ಯರತೆ ಬಾಪ್ತಾದ ನಿಕ್ಲ ಮಾತನಲ ಜನ್ಮದಿನ ತಾನಿ ನಿಕ್ಲ ಮಾತ ಜೋಕ್ಲಿಗೆ ವಿಶೇಷ ಉಡುಗೊರೆಯನ್ನು ಕೊಡ್ತಿರದೆ ದಾದ ಪಂಡ 0% ತಮ್ಮ ತೀವ್ರ ಪುರುಷಾರ್ಥ ಈ ನೀರ್ದು ಅಂತ್ಯ ಮುಟ್ಟಗಲ ಒಂಜಿ ವೇಳೆ ಇತ್ತಂಡ 10% ಬಾಪ್ತಾದ ಜಾಸ್ತಿ ಮಲ್ತದ ಉಡ್ಪಿರು ಒಪ್ಪಿಗೆ ಉಂಡೆ. ಈತ ವ್ಯರ್ಥ ಸಮಾಪ್ತಿ ಎಂಚ ತೂಲೆ ಸತ್ಯಯುಗತ ದೇವತೆಲು ಬರ್ಪಿರತ್ತೆ ಅಕ್ಲೆಗ್ ಮುಲ್ಪದ ಭಾಷೆ ಎಂಚಿನ ಪಾತಿರುವರು ಪನ್ಪುನ ಗೊತ್ತಿಚ್ಚಿ. ಅಕ್ಲೆಗ್ ನಿಕುಲು ಪುರುಷಾರ್ಥ ಪನ್ಪುನ ಶಬ್ದನು ಪಂಡರ್ಡ ಅಕ್ಲು ಪುರುಷಾರ್ಥ ಪಂಡ ಎಂಚಿನ ಪಂದು ಕೇನು ಇರು ದೇಪಂಡ ಬಾಪ್ ದೇವತೆಲು ಪ್ರಾರಬ್ಧ ಸ್ವರೂಪಾದುಲ್ಲೇರು. ಎಂಚ ನಿಕುಲು ತೀವ್ರ ಪುರುಷಾರ್ಥಿಗಳಿಗೆ ಸ್ವಪ್ನೊಡ್ಲ ಅಂಚನೆ ಸಂಕಲ್ಪಡು ಪ್ರಾಕ್ಟಿಕಲ್ ಕರ್ಮುಡು ವ್ಯರ್ಥ ಪಂಡ ಎಂಚೊಪ್ಪುಂಡು ಅವು ಸಮಾಪ್ತಿ ಆವಡು ಧೈರ್ಯ ಉಂಡೆ. 10% ಹೆಚ್ಚಿನ ಸಂಖ್ಯೆಯನ್ನು ಕೊರ್ಪೇರು ಒಪ್ಪಿಗೆ ಉಂಡೆ ಕೈದೆರ್ಪುಲೆ 8% ಪಕ್ಕ ಉಂಡು 100% ಉಂಡೆ ಅತ್ತು 101% ಉಂಡೆ ದೇಪಂಡ ಬಾಪ್ತಾದಾಗ ಜೋಕುಲ್ನ ವಿನಃ ಜೋಕುಲ್ನ ಜೊತೆತ ವಿನಃ ಇಷ್ಟ ಆದ ಪೂಜೆ ಬಾಬಾ ತೆರಿಯುನೇರು ಏಪ ಎನ್ನ ಬಾಬಾ ಪಂದು ಪಣ್ತರು ಅಪಗ ಬಾಪ್ತಾದಲ ಸಹ ಎನ್ನ ಜೋಕುಲು ಬಂದು ಪಣ್ಪೇರು. ಐದವರ ಪರ ಬಾಬನ ಸಮಾನಂತೂ ಆವಡತ್ತೆ. ಇತ್ತೆ ದೃಢ ಸಂಕಲ್ಪದ ಅವಶ್ಯಕತೆ ಉಂಡು. ನಿಕುಲು ದೃಢತೆ ಸಫಲತೆದ ಬೀಗದ ಕೈ ಅದುಂಡು ಪನ್ಪನ ಪುಸ್ತಕನು ಮುದ್ರಣ ಮಲ್ತಾರತ್ತೆ. ಸಾಧಾರಣವಾಯಿನ ಸಂಕಲ್ಪ ಉಪ್ಪೆರಬಲ್ಲಿ ನಿಕುಲು ಏರು ಅದುಲ್ಲರು. ಒಂಜಿ ವೇಳೆ ಮುಲ್ಪದ ಪ್ರೆಸಿಡೆಂಟ್ ಸಾಧಾರಣ ಚಲನೆಡೆದು ನಡತೆರಡು ಎಡ್ಡೆ ಅದಪ್ಪುಂಡು. ಬೊಕ್ಕ ನಿಕುಲು ಏರಾದುಲ್ಲರು. ನಿಕುಲಂತೂ ಮೂಜಿ ಸಿಂಹಾಸನಗ ಅಧಿಕಾರಿ ಅದುಲ್ಲರು. ಮಾತೆರ್ದಲ ಮಲ್ಲ ಸಿಂಹಾಸನ ಬಾಪ್ತಾದನ ಹೃದಯ ಸಿಂಹಾಸನ ಅದುಂಡು. ಐದವರ ಹೃದಯ ಸಿಂಹಾಸನ ಎತ್ತಿನಂಚಿನಕುಲು ಸುರೂತ ಜನ್ಮದ ಜೊತೆಗಾರ ಅದುಲ್ಲರತ್ತೆ. ಬಲೆ ಸಿಂಹಾಸನದ ಮಿತ್ತು ಒರಿಯೇ ಕುಲ್ದು ಕುಲ್ಲುವರು. ಅಣ್ಣ ರಾಯಲ್ ಪರಿವಾರ ರಾಜಾಧಿಕಾರಿ ಅಂತೂ ಆ ಒಲಿ ಐನರ್ದವರ ಜೊತೆನು ನಿಭಾವನೆ ಮಲ್ಪನಕ್ಲು ಇಲ್ಲು ಮುಟ್ಟಗ್ಲ ಜೊತೆಟೆ ಪೋಪರು. ಬಾಪ್ದಾದ ಎಂಚಾಂಡಲ ಲೆತ್ತೊಂದು ಪೋಪಿರು. ವಾಯ ಪಂಡ ಧರ್ಮರಾಜನ ಪುರಿತ ಮೂಲಕ ಆಂಡಲ ಸರಿ ಆತನ ನೇರವಾದ ಆಂಡಲ ಸರಿ ಇಲ್ಲು ಮುಟ್ಟಗ್ಲ ಲೆತ್ತೊಂದು ಪೋಪಿರು. ಐದು ಬೊಕ್ಕ ಇಲ್ಲಲ್ಲಿ ಕುಳ್ದು ಬುಡ್ಪಾರ. ಬ್ರಹ್ಮ ಬಾಬಾ ಪಿದರ್ದು ಪೋಪಿರು. ಬೊಕ್ಕ ನಿಕುಲು ಕುಳ್ದು ಬುಡಿಯರ್ಡ ಎಡ್ಡೆ ಅದುಪುಂಡೆ. ರಾಜಯೋಗಿ ಅದುಲ್ಲರತ್ತೆ. ನಿಕ್ಲೆ ನಿಕುಲು ವಾ ಟೈಟಲ್ನ ಕೊಡ್ದುಪ್ಪರು ಕೂಡ ಬೇತೆಕ್ಲಿಗೆ ಎಂಚಿನ ಕಲ್ಪವರು. ರಾಜಯೋಗನ ಅತ್ತು ಪ್ರಜಾಯೋಗನ ಭಲೆ ರಾಯಲು ಪ್ರಜೆಕುಲೆ ಆದುಪ್ಪು ಆಂಡ ಪ್ರಜಾ ಯೋಗ ಅಂತೂ ಅತ್ತು ಪ್ರಜಾಯೋಗಿ ಅಂತೂ ಅತ್ತು ರಾಜಯೋಗಿ ಆದುಲ್ಲರು. ಬಾಬಾ ನಿಕುಲು ಮಾತ ಜೋಕುಲೆ ಕೊರ್ದುಪ್ಪುನ ಉಡುಗೋರೆ ನೆನಪುಂಡೆ. ಓಡೆ ಮುಟ್ಟ ಅಂತ್ಯ ಮುಟ್ಟಗ್ಲ ಪುರುಷಾರ್ಥ ಅಂತೂ ಮಸ್ತ್ ಮಲ್ತೊಂದುಪ್ಪು ನಾವು ಬಾಪ್ತಾದ ತೂವೊಂದುಲ್ಲೇರು. ಜೋಕುಲು ಪರಿಶ್ರಮ ಮಲ್ಪುನೆಂತೂದು ಬಾಬಾಗೆ ಇಷ್ಟ ಆಪುಜಿ. ಆಯ್ನಿರ್ದವರ ಬಾಬನ ಪ್ರೀತಿ ಡುಪ್ಪುಲೆ. ಅಪಗ ಪರಿಶ್ರಮ ಸಮಾಪ್ತಿಯಾದ ಬುಡುಪುನು ಎನ್ನ ಬಾಬಾ ಪನ್ನಗ ಬೇತೆ ಮಾತ ಎನ್ನವು ಪನ್ಪುನವು ಸಮಾಪ್ತಿಯಾಪುಂಡು. ಎನ್ನ ಬಾಬಾ ಪಂದ ಪನ್ನಗ ಮಸ್ತ್ ಪ್ರಕಾರ ಎನ್ನವು ಪನ್ಪುನವು ಸಮಾಪ್ತಿ ಆನತ್ತೆ. ಒಂಜಿ ಗೊಬ್ಬುದ ಗೊಂಬೆ ಉಪ್ಪುಂಡತ್ತೆ. ಒಂಜೆಟ್ಟು ನನಂಜಿ ನನಂಜೆತ್ತು ಬುಕ್ಕೊಂಜಿ ಗೊಂಬೆ ಉಪ್ಪುಂಡು. ಒಂಜೆಟ್ಟು 10 12 ಗೊಂಬೆಲು ಸಮಾವೇಶ ಆದ ಉಪ್ಪುಂಡು. ಗೊಬ್ಬುದ ಗೊಂಬೆನು ಮಲ್ಪರತ್ತೆ. ಒಂಜಿ ಎನ್ನ ಬಾಬಾ ಎನ್ನ ಬಾಬಾ ಪಂದು ಪನ್ಪುನಂಚಿನಕ್ಲತ್ತೆ. ಎನ್ನ ಬಾಬಾ ಆದುಲ್ಲರತ್ತೆ. ಮಹಾರತಿಲ್ನ ಬಾಬಾ ಅಂತೂ ಅತ್ತು. ಎನ್ನ ಬಾಬಾ ಎನ್ನ ಬಾಬಾ ಪಂಡಿ ಬೊಕ್ಕ ಹತ್ತದ ಎನ್ನವು ಪನ್ಪುನವು ನಿನ್ನವು ಪನ್ಪುನಿಟ್ಟು ಸಮಾವೇಶ ಮಲ್ತೊನ್ಲೆ. ಎನ್ನವು ಪಂಡ್ರೆಗ್ ಬದಲಾದ ನಿನ್ನವು ಪಂದು ಪನ್ಲೆ. ಏತು ವ್ಯತ್ಯಾಸ ಉಂಡು. ಎನ್ನವು ಬೊಕ್ಕ ನಿನ್ನವು ಪನ್ಪುನಿಟ್ಟು ಏತೊಂಜಿ ವ್ಯತ್ಯಾಸ ಉಂಡು. ಎನ್ನವು ಬೊಕ್ಕ ನಿನ್ನೆಟ್ಟು ಒಂಜಿ ಶಬ್ದದ ಅಂತರ ಉಂಡು. ಎನ್ನ ಬಾಬಾ ಪಂದು ಪಕ್ಕ ಉಂಡೆ ಪಕ್ಕ ಉಂಡೆ. 8% ಉಂಡು, 100% ಉಂಡೆ ಅತ್ತಂಡ 101% ಉಂಡೆ. ಈ ರೀತಿ ಒಂಜಿ ಬಿರೆಲ್ನ ದೆರ್ಪುಲೆ ಏರು 101 ಪನ್ಪರು ಅಕುಲು ಕೈ ದೆರ್ಪುಲೆ. ಬಾಪ್ತಾದ ತೂವೊಂದುಲ್ಲೇರು, ಟಿವಿ ಇಡ್ಲ ತೂವೊಂದುಲ್ಲೇರು. ಮಾತ ಕಡೆತ ಬಾಪ್ತಾದನ ಹೃದಯ ಸಿಂಹಾಸನ ಅಧಿಕಾರಿ ಜೋಕ್ಲಿಗೆ ಮಾತ ಕಡೆತ ತೀವ್ರ ಪುರುಷಾರ್ಥಿ ಜೋಕ್ಲಿಗೆ ಮಾತ ಕಡೆತ ಬಾಪ್ತಾದನ ಒಂಜಿ ವಾ ಉಡುಗೊರೆ ಕೊಡ್ತೇರು. ಆ ಉಡುಗೊರೆಯನ್ನು ಸ್ವೀಕಾರ ಮಲ್ಪುನಂಚಿನ ಬೊಕ್ಕ ವಾ ಜೋಕುಲು ಬಾಪ್ತಾದಾಗ ಉಡುಗೊರೆ ಕೊಡ್ತೇರು. ಸಂಕಲ್ಪೊಡ್ದು ಆ ಸಂಕಲ್ಪನು ದೃಢ ಮಲ್ತೊನ್ನಂಚಿನ ತೀವ್ರ ಪುರುಷಾರ್ಥಿ ಪ್ರತಿಜ್ಞೆಯನ್ನು ಪ್ರತ್ಯಕ್ಷ ಮಲ್ಪುನ ಸರ್ವ ಜೋಕುಲಿಗೆ ಬಾಪ್ತಾದನ ಹೃದಯ ಆಸರೆ ಬೊಕ್ಕ ಹೃದಯದ ನೆನಪು ಪ್ರೀತಿ ಸ್ವೀಕಾರವಾಡ ಆವಾಡು ಬೊಕ್ಕ ಸರ್ವ ಜೋಕ್ಲಿಗೆ ಮಸ್ತ್ ಮಸ್ತ್ ಅಭಿನಂದನೆಲು ಅಭಿನಂದನೆಲು ಅಭಿನಂದನೆಲು. ವರದಾನ ಅತಿಥಿ ಪನ್ಪುನ ವೃತ್ತಿದ ಮೂಲಕ ಪ್ರವೃತ್ತಿನ ಶ್ರೇಷ್ಠ ಸ್ಥಿತಿನ ಶ್ರೇಷ್ಠ ಮಲ್ಪುನಂಚಿನ ಸದಾ ಉಪರಂಭವ. ಏರು ಸ್ವಯಂನ ಅತಿಥಿ ಪಂದು ತಿಳಿಯೊಂದು ನಡಪೆರೋ ಅಕುಲು ತನ್ನ ದೇಹ ಪನ್ಪುನ ಇಲ್ಲಲ್ದಲ ನಿರ್ಮೋಹಿಯಾದ ಬುಡುಪೇರು. ಅತಿಥಿಲೆಗ್ ತನ್ನ ದಾಲ ಒಪ್ಪುಜೆ. ಕಾರ್ಯಡು ಮಾತ ವಸ್ತುನು ಉಪಯೋಗ ಮಲ್ಪಿರಾಂಡ ಎನ್ನ ಪನ್ಪುನ ಭಾವ ಒಪ್ಪುಜೆ. ಅಕುಲು ಮಾತ ಸಾಧನನು ಉಪಯೋಗ ಮಲ್ತೊಂದು ಇತ್ತನಲ ಏತು ಭಿನ್ನವನೋ ಆತ ಬಾಬನ ಪ್ರಿಯಾದುಪ್ಪೇರು. ಅಕುಲು ಸಹಜವಾದ ದೇಹ ದೇಹದ ಸಂಬಂಧ ಬೊಕ್ಕ ವೈಭವರೊಡ್ದುಲ ಉಪರಾಮಾದ ಬುಡುಪೇರು. ಅತಿಥಿ ಪನ್ಪುನ ವೃತ್ತಿ ಏತುಪ್ಪುನು ಆತೆ ಶ್ರೇಷ್ಠ ಪ್ರವೃತ್ತಿ ಅಂಚನೆ ಸ್ಥಿತಿಲ ಶ್ರೇಷ್ಠವಾದಪ್ಪುನು. ಸ್ಲೋಗನ್: ತಮ್ಮ ಸ್ವಭಾವವನ್ನು ನಿರ್ಮಲ ಆದ ಮಲ್ತೊನ್ನು ಅದೊಂದಿತ್ತಂಡ ಆ ಪ್ರತಿ ಹೆಜ್ಜೆಡು ಸಫಲತೆ ಆದ ಅಡಕವಾದಪ್ಪುನು. ಅವ್ಯಕ್ತ ಸೂಚನೆ: ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತಾ ಸಂಪನ್ನಾಲೆ. ಪ್ರಪಂಚದ ಎದುರುಡು ಇತ್ತೆ ಇಂದುಯೇ ವಾಸ್ತವಿಕತೆ ತೋಜುಂಡು. ಎಂಕ್ಲು ಮಾತೆರ್ಲ ಒಂಜಾದುಲ್ಲ ಓರಿಯಾದುಲ್ಲ ಏಕರಸ ಸ್ಥಿತಿ ಇತ್ತಿನಂಚಿನಕ್ಲಾದುಲ್ಲ. ಓರಿಯನ ಲಗನಡು ಮಗ್ನಾದ ಓರಿಯನ ಪುದರ್ ಪ್ರತ್ಯಕ್ಷ ಮಲ್ಪನಕ್ಲಾದುಲ್ಲ. ಇತ್ತೆ ಈ ಭಿನ್ನ ಬೊಕ್ಕ ಪ್ರಿಯ ಸ್ವರ್ಣಿಮ ಸ್ಥಿತಿತ ಬಾವುಟನು ರಾಪಲೆ. ಎಲ್ಯಕ್ಲಾದುಪ್ಪು ಅತ್ತನ ಮಲ್ಲಕ್ಲಾದುಪ್ಪು ಅನಾರೋಗ್ಯ ಆದುಪ್ಪಡು ಅತ್ತನ ಆರೋಗ್ಯವಾದುಪ್ಪಡು ಮಹಾರಥಿ ಆದುಪ್ಪಡು ಅತ್ತಂಡ ಕುದುರೆ ಸವಾರಾದುಪ್ಪಡು ಮಾತೆಲ್ಲ ಏಕಮತವಾದ ಸಹಯೋಗಿಯಾಲೆ ಅಪಗ ಸಹಜ ಸಫಲತಾ ಮೂರ್ತಿಯಾದ ಬಿಡ್ತಾರೆ. ಚ ಓಂ ಶಾಂತಿ.